ನಮಸ್ಕಾರ ಮಾತಾಡಿಲ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಗುರು ವಾಸ್ತುಲು ಟಾಕ್ಸ್. ಸೊ ಎಂಕೆಲ್ ಇನಿ ಮಾ ಹಿಡಿದು ಪಿದಾಡ್ನಿ ಇಲ್ಲಕ್ಕೆ ಪೋಂದಿಲ್ಲ ದಾಯಿ ಐತು ಬೇಗ ಬಂದಿಗಲ್ಕೆಂಡ ಎಂಕ್ ನಾನು ಕಂಟಿನ್ಯೂ ಹೋಸ್ಟ್ ನೈಟ್ ಬನ್ನಾಗ ಮಸ್ತ್ ಲೇಟ್ ಆಪುಂಡು ಬೊಕ್ಕೊಂಜಿದ ಅದು ಬಂದು ಎಂಕ್ ಮಾತ್ರ ನಮ್ಮ ಅಂಚಿ ಕುತ್ತಾಡ್ದು ಅಂಚಿಪ್ಪುಂಡು ಮೇ ಅಣ್ಣೇನೆಲ್ಲ ತೊಂದು ಬರ್ರೆ ಮಾಣಿಗೆ ಬರೋಡು ಮಾಡಿಡ್ದು ಕೂಡ ಎಂಕಲ್ ತೊಕೊಟ್ಟಿಗೆ ಪೋಡು ಅಂಚ ಅದೊಂಚೂರು ಭಂಗ ಆಪುಂಡು ಬೊಕ್ಕ ಇವನ್ ರಾಹುಲ್ಲ ಹುಷಾರಾತೆ ಅವೊಂಜಿ ಹೊಟ್ಟೆ ಮಂದಿರತ್ತೆ ಅವು ಹೀಲಾಂಡ ಮಾತ ಸರಿ ಆಪುಂಡು ಅಂಚ. ಸೊ ಅಂಚ ಎನಿಪಿದಾಡ್ನಿ ಈವನ್ ಕುಡೊಂಜಿ ವಿಷಯ ಬಂದಾಗ ನಾನು ಬೇಲೆ ಬುಡಿಯ ಗೈಸ್ 2 ತಿಂಗಳು ಇನ್ನು ಬೇಲೆಗೆ ಜಾಯಿನ್ ಆದು ಇಂದು 3 ತಿಂಗಳು ಆ್ಯಕ್ಚುಲಿ ದಾಯ ಬುಡ್ನಿ ಬಂದಾಗ ಇಂಕ ಟೈಮ್ ಮ್ಯಾನೇಜ್ಮೆಂಟ್ ಒಂಜಿ ಆಪುಜಿ ಇವಾಗ ಹಿಂಗೆ ಪೋಪು ನಡೆ ಪೋಯರ ಒಂಜಿ ಆಪುಜಿ ಟೈಮಿಂಗ್ ಸೆಟ್ ಇತ್ತು ಬೇಲ್ದಲ್ತ ಬಟ್ ಪರ್ಸ್ನಲಿ ಹೆಂಗೆ ಒಂಚೂರು ಬರ್ಡನ್ ಫೀಲ್ ಆಂಡು ಅದಕ್ಕೋಸ್ಕರ ನಾನು ಜಾಬ್ನ ಬಿಡೋದಿಲ್ಲ ಬಟ್ ನಾನು ಟೈಮ್ಗೆ ನಾನು ಇಲ್ಲಿ ಚೇಂಜ್ ಮಾಡೋದಿಲ್ಲ ಒಂಜಿ ಅವು ಒಂಜಿ ಇಲ್ಲಿ ಶಿಫ್ಟ್ ಮಾಡ್ನ ಪ್ಲ್ಯಾನ್ ಇಲ್ಲ ಬೊಕ್ಕ ಟೈಮ್ಗೆ ಆಗ ಫುಡ್ ಕೊರೋಡು ನಾನು ಒಂಜಿ ಆನ ಇಮ್ಯುನಿಟಿ ಕಮ್ಮಿ ಆದ್ಮೇಲೆ ಹಿಡ್ದಾದ ಆಯ್ನಿ ಬಂದು ಹೆಂಗೆ ಫೀಲ್ ಹಾಕ್ಕೊಂಡು ಪಂಡ ಮಂತಿನ ತಿನ್ಪೆ ದಾಲೆಜ್ಜಿನ ಹೋಟೆಲ್ ತರ್ಪ ಅವನು ಅಂಚ ಇತ್ತೆ ಕವಿತಕ್ಕನ ಅಮ್ಮ ಬೇಲೆಗೆ ಪೋತೀರು ಅಂಚಾರೇನು ಮೀಟಾರ ಪೋಂದಿಲ್ಲ ಎದುರುಗು ಪೋಯಿ ಮಸ್ತ್ ಸಮಯ ಬೋಕ ಈ ಜಾಗಡ್ದಿಂಕಲ್ ಬರೋದಿಲ್ಲ ಗಾಯ್ಸ್ ಆಲ್ಮೋಸ್ಟ್ ಮಸ್ತ್ ಟ್ರೈನ್ ಬತ್ತು ನಾನು ಕವಿತಕ್ಕನ ಎಳೆ ಬನ್ನಕ್ಕೆ ಇಪ್ಪಿಡ್ದು ಬರೋ ಅಂತ ಕವಿತಕ್ಕಲೆಲ್ಲ ಹಚ್ಚಿಲ್ಲ ಕಬಕ್ಕಾಗಿ ಪೋತೀರು. ಸೊ ಇತ್ತ ಯಾನು ರಾಹುಲು ಇಜ್ಜು ಅಮ್ಮನ್ನಾಡೊಂದು ಪೋಂದಿಲ್ಲ ಎಂಕೊಂಜಿ ಗೆಸ್ಸಿಂಗ್ ಗೀತಕ್ಕನ ಅಲ್ಪೊಂಜಿ ಯಾರು ಡುಂಬೇಲೆ ಮಂತೊಂತೀರಿ ಯಾರು ಬೇಲೆಗೆ ಪೋತೀರು ಅಲ್ಪನೆ ಉಳ್ಳೇರು ಬಂದು ಅನ್ನೊಂಜಿ ಗೆಸ್ಸಿಂಗ್ ರೇಪಣ್ಣ ನಾನು ಯಾನು ಮಸ್ತ್ ಸಮಯ ಬೋಗ ಬರ್ಪು ನೀವನ್ ರಾಹುಲ್ಲ ಪಿದಾಡಿತ ಎಂಕಲೆಲ್ಲಂಜಿ 29 ಪಿದಾಡ್ನಿ ಪಂದಿತ್ತ ಐಕಾರು ಆರಂಡಿ ಎಕಡೆ ಪಂತು ಏನು ಉಂತಿದ್ದು ಆಯ್ತಾ ಮಗ ಪಂದ್ರೆ ಹೆಂಗೆ ಬೇಜಾರಾಣ್ ಮಸ್ತ್ ಐಕಾರೆ ನಾಡೊಂದು ಪೋಂದಿಲ್ಲ ಬಲೆ ಪೋಯ್ ಟ್ರೈನ್ ಬರ್ತೇನೆ ಟ್ರೈನ್ ಮೂಲು ತುಲೆ ಗೈಸ್ ರಾಹುಲ್ ಒಟ್ಟಿಗೆ ರಾಹುಲ್ ಬಂದ್ಪುನು ಟ್ರೈನ್ ಪೋನಾಗ ಮುಲ್ಪ ಸರ್ತ ಜೈದ್ವೆಗೆ ಪಂಡ ಆಡಿಡ್ದು ಪಾಸ್ ಆಪುಂಡು ಟ್ರೈನ್ ಮಾತಕ್ಕೆ ಏನಂತಾರೆ ರಾಹುಲ್ ಎಂಚೋಲೆ ಬಂದು ಈಸ್ ಆಲ್ ಫಿಟ್ ನಾವು ಗಾಯ ಒಂಜಿ ಸುಮಾರು ಅಂಡ ಪಂಡ ಸ್ಟಿಚ್ ಪಾಡ್ದಿಜ್ಜಿರಿ ಸರ್ಜರಿ ಮಂತದ್ದು ಅವು ಪಂಡ ಗುಂಡಿ ಉಂಡತ್ತೆ ಹೊಟ್ಟೆ ಉಂಡು ಡೈಲಿ ಡ್ರೆಸ್ಸಿಂಗ್ ಮಂತದ್ದು ಇತ್ತಾಕಲ್ ವೆನ್ಲಕ್ಕೆ ಪೋಪೇರು ವೆನ್ಲಕ್ಕಡೆ ಬರ್ರೆ ಪಂತೀರಿನಿ ಯಾನ್ ಮುಲ್ತರು ಸೀದಾ ಆಫೀಸಿಗೆ ಪೋಪುನು ಪಂಡೆನ್ನ ಈ ತಿಂಗಳು ಎಂಡ್ ಡ್ಯೂಟಿ ಬೇತೇರ ಎಂಪ್ಲಾಯ್ ಬೈದೇರಿಗೆ ಆಗ್ಲಿಗೆ ವರ್ಕ್ ಕಲ್ಪ ಇರೋಣ ನಾನು ಬೊಕ್ಕ ಮೇಟ್ ಹೋಸ್ಟ್ ಎಂಡ್ ಆಪುಂಡು ಬೊಕ್ಕ ನಮಕ್ ಹೋಸ್ಟ್ ಇಜ್ಜಿ ಜೂನ್ ಜುಲೈ ಮಾತ ಎಲ್ಲ ಜಾಬ್ ಇತ್ತು ನೊಂಜಿ ಪಾಲನೆ ಗೈಸ್ ಅವಳು ಓಕೆ ಅವೇ ಅವಡು ಪಂದಾಗ ರೂಲ್ಸ್ ಇಜ್ಜಿ ನಮಕ್ ಓಲ ನಡಪುಂಡು ಕುಂಟು ಶಾಪ್ಲ ಆಪುಂಡು ಹತ್ತಿಂದ ಕೇಟ್ರಿಂಗ್ಲ ಆಪುಂಡು ಪಾಲನೆ ಓಕೆನಾ ಬೆನ್ಪುನಗ್ಲಿ ಗೋವಾಂಡದಾನೆ ಬೆನ್ನೋಡು ಟ್ರಾಸಿ ಎಲ್ಲ ಮಂಡೆ ಪುಡತ್ತು ಕಾಸು ಮಾಡ್ತಾರೆ ಅಲ್ಲಿ ಮುರನ್ ಈವನ್ ರಾಹುಲ್ ಹುಷಾರಿಜಿ ಬಂದು ಮಸ್ತ್ ಜನ ಪಂಡರ್ QR ಕೋಡ್ ಪಾಡು ಫಂಡ್ ರೈಸ್ ಆಪುಂಡತ್ತ ನಿಕ್ಕು ಇಕ್ಲ ಆಪುಂಡತ್ತ ಬಾಕಿ ತಕ್ಕಲು ಮಸ್ತ್ ಬಂಗ ಬತ್ತು ಬೆಂದಿನ ಅಂಚಿನ ಕಾಸು ₹1 ₹10 1,000 ಅವಾರ್ಡ್. ಸೊ ಆ ಕಾಸು ಇತ್ತೆ ಟ್ರೀಟ್ಮೆಂಟಿಗೆ ಹಿಂಗೆ ಆತ ಖರ್ಚಾಯಿಜಿ ಆಯ್ನ ಎಂಡ್ ಎತ್ತಂಡ ಇವನ್ ಫುಡ್ಗೆ ಮಾತ್ರ ಪೋಯಿನತ್ತಂದೆ ಒಕ್ಕಡದ ಹೇಗೆ ಬಂದು ಯಾನೆ ಪಾಡ್ಲೇಜಿ ಸ್ಕ್ಯಾನರ್ ಪಾಡ್ದು ಆಲ್ಮೋಸ್ಟ್ 1 lakh ಜಾಸ್ತಿ ಹಿಂಗೆ ಕಲೆಕ್ಟ್ ಆಯ್ತು ಬಟ್ ಬೋಡ್ಚಿ ಅಂಚಿನ ಕ್ರಿಟಿಕಲ್ ಕಂಡೀಷನ್ ಬೈಜತೆ ಮಸ್ತ್ ಜನ ಹಿಂಗೆ ಮೆಸೇಜ್ಲ ಮಾಡ್ತಾರೆ QR ಕೋಡ್ ಕಡ ಪುಡ್ಲೆ ಬಂದಂದ್ರೆ. ಸೊ ಥ್ಯಾಂಕ್ ಯು ಮಾತಿರಲಿಲ್ಲ ನಿಕ್ಲಿ ಪ್ರೇ ಮಂತಿನಿಕ್ ಆತು ರೆಸ್ಪಾನ್ಸ್ ಮಂತಿನಿಕ್ ಕಾಲ್ ಮಂತಿನಿಕ್ ಮಾತಿಕ್ಲ. ಸೊ ನಿಕ್ಲಿ ಪೋಂದಿಲ್ಲ ಬಚ್ಚಿನ ಡೈಲಿ ಇಂಚ ನಡತಂದ್ರೆ 2 kg ಕಮ್ಮಿ ಆಪೇನ ಅಂದ್ಯಾನು ತಿಳಿಪುಂದಾದ ಪೋಯ್ ಬತ್ತ ಗೈಸ್ ಆರು ಬೆಲ್ದಲ್ಲಿ ಬಿತ್ತೀರಿ ಅರಣ್ಯ ಮೀಟಾದ ಅಲ್ಪ ಉಳ್ಳಾಳ್ತಿ ಅಪ್ಪ ನಡೆ ಕೈ ಮುಗಿದು ಈತ ಕೂಡ ಇಲ್ಲಡೆ ಬತ್ತ ಮುಳ್ತಾಗ ಮಾತ್ರೆ ಪರ ಬಾಕಿ ಉಂಡು ಮಾತ್ರೆ ಪಡೆದು ಮುಳ್ತುಡ್ದು ಪಿದಾಡ್ನಿ ನಾನು ಮೆಲ್ಕರಡು ಜಪ್ಪೆ ಮೆಲ್ಕರಡ್ದು ಸಜ್ಜಿ ಪದ ಬಸ್ತಿಗೆ ನಾಲ್ದು ಪೋಪೆ ಮೊಗಲು ಮೆಲ್ಲಕ್ಕೆ ಪೋರುಂಡು ಅಂಚನೆ ಅಬ್ಬಾ ಫುಲ್ ಟಯರ್ಡ್. ಅನ್ನೆ ತಾರ್ಖಾನೆ ತಾರನ ತಾರ್ತುಲಿ ಕಣ್ಣು ಮಾತ್ರ ಆದಂತು ನಿದ್ರೆ ಅಂದ್ರೆ ಡೈಲಿ ಕಂಟಿನ್ಯೂ ಹೋಸ್ಟ್ ಉಂಡು ಕೊಡ್ದ ಹೋಸ್ಟ್ ನಮ್ಮ ಸಬ್ಸ್ಕ್ರೈಬರ್ನ ತೂದುಪ್ಪಾರು ಮಸ್ತ್ ಖುಷಿ ಆಪುಂಡು ನಮ್ಮ ಸಬ್ಸ್ಕ್ರೈಬರ್ನ ಆತು ಒಂಜಿ ಮೋಕೆ ತೋರಿಸ್ಪನಾಗ ಮಾತಾಡಲ್ಲ ಮೂಲ ಯೂಟ್ಯೂಬರ್ ಅವು ಬಂದ್ಪುನು ಆ ಪ್ರೀತಿ ಮಾತಾಡಲು ತಿಕ್ಕಿರೋ ಚಾನ್ಸ್ ಇಜ್ಜಿ ತಿಕ್ಕದಿನ ಪಂಡ ರಿಯಲಿ ಗ್ರೇಟ್. ಥ್ಯಾಂಕ್ ಯು ಸೋ ಮಚ್ ಆತ ರೆಕಗ್ನೈಸ್ ಮಾಡ್ತೀನಿ. ಈವನ್ ಮುರಣಂಜಿ ಹೋಸ್ಟಿಗೆ ಬೋದಿತ್ತ ನಾನು
24 ಸಮಥಿಂಗ್ ದನ ಗುರುಪುರಡ ಅಲ್ಪೊಂಜಿ ಇಲಾಖೆtlonji ಆಂಟಿ ತಿಕ್ಕಿತ್ತೇರು ಆರ್ಲ ಮಸ್ತ್ ಪಾತಿರಿ ಅರ್ಪಣಿದೆ ಮೆಗ್ಗೆನ ಬಗ್ಗೆ 6 ದೀಪದಿನಗ ಪ್ರೇಮ ಅಂತಿತ್ತೇರಿಗೆ ಇವನ ಅಕ್ಕಲ ಅಂಚೇನೆ ಒಂಜಿ ಪಾರ್ಲರ್ದ ಅಕ್ಕ ಸುಪ್ರಿಯಕ್ಕ ಆರ್ಲ ಪ್ರೇಮ ಅಂತಿತ್ತೇರು ಪಾಲಕ್ಕೆ ಬಂದಿತ್ತೇರು ಮಾತಿರಿಗ್ಲ ಥ್ಯಾಂಕ್ ಯು. ನಾನು ಮುಲ್ತು ಬೇಲೆಗೆ ಪೋದು ಅವೇ ಅಲ್ಪ ಒಂಚೂರು ಕ್ಲಿಯರ್ ಮನ್ಪೇರುಂಡು ಪೇಮೆಂಟ್ಸ್ ದಮ್ಮ ಅದು ಕ್ಲಿಯರ್ ಮಂತದ್ದು ಓಕೆ ಇಲ್ಲಕ್ಕೆ ಪೋಪುನು.